ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ನರಮಾನಿಯಾದ ಈ ಭೂಮಿದ ಮಿತ್ತು ಪುಟದು ಬತ್ತಿ ನಡೆದು ಬಕ್ಕ ಪ್ರತಿಯೊರಿ ನರಮಾನಿಗ್ಲ ಕಷ್ಟ ಸುಖ ಬನ್ಪಿಚ್ಚಿತ್ತಿನ ಒಪ್ಪುಡು ನರಮಾನಿ ಕಷ್ಟದ ಪೊರ್ತುಡು ಆ ಬೆಪ್ಪು ಸೆಕೆ ಬೆಚ್ಚ ಸಾಸ ಬುಡ್ಪಿನ ಪೊರ್ತುಡು ಆ ಕ್ಲೇಸ ಬುಡ್ಪಿನ ಪೊರ್ತುಡು ಆಯನ ಉಡಲನ್ನು ಸಂಪು ಮಲ್ಪುನು ಪಣ್ಣಂದ ಅಂಡ ಎಡ್ಡ ಕುಸಾಲ್ದ ಪಾತೆರಿಗೆ ಅಂಚಿತ್ತಿನ ಕುಸಾಲ್ದ ಪಾತೆರದ ಒಟ್ಟುಗು ನರಮಾನ್ಯನ ಮೋರ್ನದ ಆ ಮುಗುರು ತೆಲ್ಕೆ ಏಪಲ ಮಾಜರೆ ಬಲ್ಲಿ ಪಂಪಿನ ದಿಟ್ಟಿಡು ವಿಜಯನಾಥ ಬಿಟ್ಟಲ್ ಚೆಟ್ರು ನಮ್ಮ ಟಿವಿದ ಒಟ್ಟು ಸೇರೊಂದು 4 ವರ್ಷದ ದುಂಬು ಕಟ್ಟಿಂಚಿತ್ತಿನ ಲೇಸೆ ಬಲೆ ತೆಲಿಪಲೆ ಕುಸಾಲ್ದ ಪಂಥ ಬಲಿ ತೇಲ್ಪಲೆ ಕುಸಾಲ್ದ ಪಂತ ಇನಿ ಲೋಕಮಾನಾದಿಗೆ ತೊನೊಂದು ಲೋಕಡೊರ್ಬಡಿ 177 ದೇಶದ ನಮ್ಮ ತುಳುವೇರು ತೂಪಿಲಕ್ಕ ಮಲ್ದಿನ ಆತ್ಮಾತ್ರ ತಂದೆ ಯೂಟ್ಯೂಬ್ದ ಹೊರಟು 3 ಕೋಟಿದ ಒಂಜಿ ಹಿಟ್ಸಿನ ದಾಖಲೆ ಮಲ್ತದ ಇಡೀ ತುಳುನಾಡದ ಚರಿತ್ರೆಡೊಂಜಿ ಮಮಲ್ಲ ದಾಖಲೆ ಬರಿತಿನ ಲೇಸ್ ಇನಿ 5ನೇ ಯಜ್ಞದ ಸಂಬರ ಪುಡುಂಡು ಬದಲ ಈ 5ನೇ ಯಜ್ಞಗೆ ಮಮಲ್ಲ ಸಹಕಾರ ಕೊಡ್ತೀನಿ ಏರಿಂದ ಪಂಡ ಮಾಜಿ ಸಚಿವರನ್ನ ಕೃಷ್ಣಜ ಪಾಲೆಮಾರ್ ಮೇರ ಮುತಾಲಿಕೆದ ಕಲ್ಪ ಬರವದ ಒಂಜಿ ಪುಗಾರ್ತದ ನಮ್ಮ ಕುಡ್ಲದ ಸಂಸ್ಥೆ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚತ್ರ ನೆತ್ತ ತರೆ ಬರವು ವಿಕಾಸ್ ಕಾಲೇಜ್ ಬಲಿ ತೇಲಿಪಾಲೆ ಕುಸಾಲ್ದ ಪಂತ ಎಸ್ಎಲ್ ಐನ್ ಈ ಕೂಟಗು ತೆರಾಣ ದಿಂಜಾದಿನಕುಲು ಬಲಕೂಟ ದಿನಕುಲು ಡೈರಿ ಡೇ ಐಸ್ ಕ್ರೀಮ್ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಾರೆ ಅರುಣ ಮಸಾಲಾ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ವಿಎಸ್ ವೆಂಚರ್ಸ್ ಮರ್ಗಿಲ್ಡ್ ಸಹಕಾರ ಉಂಡು ಯುನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಬರ್ತ್ ಬಿಯಾಂಡ್ ಅಂಚನೆ ಶಶಿ ಶಾಪ್ ಶಶಿ ಇದ್ದಲ್ಲಿ ಕೊಳೆಯ ಮಾತಿಲ್ಲಿ ಅಂಚನೆ ವೇದಿಕ ಸಂಖ್ಯಾ ವಾಸ್ತು ಟೆಕ್ನಿಕಾ ಸ್ಟೆಬಿಲೈಸರ್ಸ್ ಸಂತೋಷ್ ಡಬಲ್ ಸ್ಟಾರ್ ರೈಸ್ ರಿಷಿ ಹಾರ್ಡ್ವೇರ್ಸ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಉಡಲ ಗಂತದ ಸೊಲ್ಮೆನ್ ಅಕಲಿಗ್ಲ ಸೊಂದಾಯ ಮಲ್ತೊಂದು ಬದಲೆ ಇತ್ತೆ ಈ ಭಾಸ್ಕರ್ ಸೇಮಿತ ಮೇರ ಪುದರ್ದ ಈ ಕುಸಾಲ್ದ ಅಂಗನಗು ಬರ್ರೆ ಒಲ್ಲೇರು ವಿಶ್ವ ಬೊಕ್ಕ ಕೂಟದಕುಲು ವಿಚಾರದಾದಂದ ಪಂಡ ಮಂಗೆ ಆಪಿನಕುಲು ಉಪ್ಪುನ ಮುಟ್ಟ ಮಂಗೆ ಮಲ್ಪಿನಕುಲು ಈ ಪ್ರಪಂಚಡು ಅಲ್ಪ ಉಪ್ಪೇರು ಬಂದಲೆ ಈ ಮಂಗೆ ಮಲ್ಪುನ ಕಥೆದಾದ ಎಂಚ ಮಾತ ಮಂಗೆ ಮಲ್ಪೇರು ಸಿನಿಮಾದ ಪುದರ್ಡಿ ಎಂಚ ಒರಿಯನ್ನು ಮಂಗು ಮಸ್ಕಿರೆ ಮಲ್ತದೆ ಮರ್ಲು ಕಟ್ಟಾಯರು ಪನ್ಪಿನ ಪೊರ್ಲುದ ಒರುಟು ಕುಸಾಲ್ದ ಒರುಟು ಮಡೆದು ಕೊರ್ರೆ ಒಲ್ಲೇರು ವಿಶ್ವ ಬೊಕ್ಕ ಕೂಟದಕುಲು ಎದುಕೊನ್ಗ ರಡ್ಡು ಕೈ ಗೋಡಿ ಅದು ಇಕ್ಕೈ ತಾಟಿದ ದನಿತ್ತ ಸ್ವರತ ಒಟ್ಟುಗು ಬೆಳ್ಳಿ ಮೂಡಿತು ಕೋಳಿ ಕೂಗಿತು ಆ ಬೆಳ್ಳಿ ಮೂಡಿತು ಕೋಳಿ ಕೂಗಿತು ಬಾನಾಗೆ ರಂಗು ಚೆಲ್ಲಿ ತೆರಾನೆರಿ ಸೂರ್ಯ ಬಂದ ಬೆಳ್ಳಿ ಮೂಡಿತು ಕೋಳಿ ಕೂಗಿತು ಬೆಳ್ಳಿ ಮೂಡಿತಿಗೆ ಎಂಜಿನ ಬೆಳ್ಳಿ ಮುಟ್ಲು ಮುಲ್ ಎನ್ನ ಮಂಡೆ ಚೆಡಿ ಯಾನುಲ್ಲ ಮಾರೆ ಈತ ಸಮಯ ಮಾರೆ ಈತ ಸಮಯ ಡೈರೆಕ್ಟರ್ ಆಡೊಂದು ಎಲ್ಲಿ ತಿಂಚಿ ಬಾರಿ ಕನಗಟ್ಟೊಂದುಲ್ಲೆ ಒರಿಯಾಳೊಂಜಿ ಪ್ರೊಡ್ಯೂಸರ್ ಏರಾಳ ಬತ್ತೆ ನಿನ್ನ ಪಿಕ್ಚರ್ಗೆ ಏನು ಕಾಸು ಮಾಡೋದು ಬಂದ್ಬೇರ ಅಂಜ ಮಾಡಿದ ಎಲ್ಲಿಯಪ್ಪನ ಹೆಂಗೆ ಬಾರಿ ಮಲ್ಲ ಆಕ್ಟರ್ ಆಡೊಂದು ಬಾರಿ ಮನಸ್ಸಿತ್ತು ಎನ್ನ ಮಂಡೆ ಏನು ಬಾರಿ ಮಲ್ಲ ಆಕ್ಟರ್ ಹಿಂಗೆ ಬಾರಿ ಮಲ್ಲ ಆಕ್ಟರ್ ಮನಸ್ಸಿತ್ತು ಅಂದ್ರೆ ಏಳಕ್ಕೆ ಎಂಡಲ್ಲ ದಿಕ್ಕೆ ಆಕ್ಟಿಂಗ್ ಬರ್ಪುಚ್ಚಿ ನಿಕ್ಕೆ ಆಕ್ಟಿಂಗ್ ತತ್ತು ಪಂಡೆ ಬೊರ್ಚಿಂದು ಒಂದು ಆಕ್ಟಿಂಗ್ ఒక ಆಕ್ಟಿಂಗ್ ಬರಂದೆ ಆಕ್ಟಿಂಗ್ ಬರ್ಪು ನಾನು ಏರೋ ನಂಬುಜೇರಿ ಹಾ ಆಂಡ ಇತ್ತೊಂಜಿ ಡೈರೆಕ್ಟರ್ ಯಾನ್ ಡೈರೆಕ್ಟರ್ ಪನ್ನ ಪಿಕ್ಚರ್ ಕಾಸು ಪಾಡ ಅಂದ್ರೆ ಮಂಗೆ ದಿಗಿದೆ ಕಾಸು ಪಾಡಿ ಎತ್ಲ ಕಾಸು ಪಾಡ ಬಂತೆ ಆನ ಬಾರಿ ವಿಶೇಷ ಅಲ್ಲಯ್ಯ ಪ್ರೊಡ್ಯೂಸರ್ ಪನ್ನಾಗ ಎನ್ನ ಮಂಗೆ ಬರೊಂದೆಂಡು ಡೈರೆಕ್ಟರ್ ಫೋನ್ ಮಾಡ್ತೀನಿ ನಮಸ್ಕಾರ ನಮಸ್ಕಾರ ಬಾರಿ ಜಾಲಿ ಇಡ್ತಲಾಗಲ್ಲ ಅವತ್ತು ಜನಕ್ಕೆ ಬಾರಿ ಜಾಲಿ ಬಾರಿ ಜಾಲಿ ಲಾಟ್ರಿ ಮೀನ್ ಲಕ್ಕಿಂಡ ಲಾಟ್ರಿ ಮನುಷ್ಯ ಲಾಟ್ರಿ ಲಕ್ಕಿಂಡ ಬಾರಿ ಖುಷಿ ಅಪ್ಪ ಎಂಟು ಲೆಕ್ಕದಾರ 30 ರೂಪಾಯಿ ಲೆಕ್ಕದ ಬಾರಿ ಖುಷಿ ಆಯ್ತು ಅಣ್ಣ 30 ರೂಪಾಯಿ ದತ್ತಣ್ಣ ಕೋಟಿ ಗಂಟನ ಕೋಟಿ ಗಂಟನ ಬಾರಿ ಖುಷಿ ಅಣ್ಣ ಎಂದು ಓ ಲಾಟ್ರಿ ಅಣ್ಣ ಯಾನ ಓ ಅಮ್ಮೇರ್ ತೀರ್ನ ತಮಾರಯ ಅಣ್ಣ ಅಮ್ಮೇರ್ ತೀರ್ದಿನಿ ಅಣ್ಣ
చెక్కే మండ వెచ్చ మార ఈడ మండ వెచ్చ మల్పను ಟಚ್ ಗೋರು ಟಚ್ ಗೋರು ಅಂಚ ಇರುತ್ತೆ ಪಿಕ್ಚರ್ ಬೊಕ ಅಂಚ ಇಂಚಿನ ವಿಷಯ ಇಂಚಿನ ಪಂಡನಲ್ಲ ಏನು ಅಮ್ಮೆರ ಕೊಂಚ ಏಮಿತ್ತನಿ ಅರೆ ಕೊಂಚ ಆಸೆ ಇತ್ತನಿ ಯಾನ್ ಸೈಯಡ್ದು ಮುಂಜಿ ಯಾನ್ ಪ್ರೊಡ್ಯೂಸರ್ ಅವಡು ಒಂಜಿ ಪಿಕ್ಚರ್ ದೇಪಡು ಅರೆ ಗಾಟ್ ಈರ್ನ ಆಸೆಗೋಸ್ಕರ ದನಿಕ್ಲ ಈರ್ನ ಆಸೆಗೋಸ್ಕರ ಯಾನಿ ನಿಂಗೆ ತಿಕ್ಕಿದಿನ ಒಂದು ಪೂರ್ವ ಜನ್ಮದ ಪುಣ್ಯ ಅಂದಪ್ಪ ದಯವಂಡ ಯಾನಿ ನಮ್ಮ ಪಿಕ್ಚರ್ಗೆ ಕ್ಯಾಮರಾ ದಾಖಲೆ ಎತ್ತೊಂಡ್ ಬೈದ ಏರು ಏರ್ ಅಲೆವಲ್ ಕ್ಯಾಮರಾ ಫುಲ್ ಒಂದ್ ಏರ್ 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 ಇರ್ ದಾದಾ ಪನ್ಪಾರಿ ಏರ್ ಬಾಹುಬಲಿ ದಕ್ಕುಲತಿ ಕಾರ್ಲದ ಕಾರ್ಲ ದತ್ತಿ ವೇಣುರ್ದ ಕಾರ್ಲದ ಲತ್ತು ವೇಣುರ್ದ ಲತ್ತು ಬೊಕ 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 ಬಾಹುಬಲಿ ಏರಿಯಾ ಬಾಹುಬಲಿ ಪಿಕ್ಚರ್ ಪಿಕ್ಚರ್ ಏರ್ನ ಬನ್ಲೆ ಏರ್ ಏರ್ ಏರೋ ನಮ್ಮ ವೀರಪ್ಪ ಮೊಯ್ಲ್ನ ವೀರಪ್ಪ ಮೊಯ್ಲಿ ಓಕೆ ಅವ್ ವೀರಪ್ಪ ಮೊಯ್ಲಿ ಓಕೆ ಅವ್ ರಾಜಮೌಲಿ ಏರಂಡ ದಾನೆ ಮೊಯ್ಲಿಂಡತ್ತೈತಿ ಅವ್ ಮಾತು ಸಯ್ಯರಿ ಉಳಿತೆ ಪಲ್ಲೆಕ ಹೀರೋ ಏರಿಯಾ ಯಾನ್ ಪಂಡ ಏನೋ ಗೊತ್ತುಂಡ ಯಾನ್ ಪಂಡ ಹೀರೋಂಜಿ ಈತೆಡ್ಡೆ ಜನಂದ ಆಯ್ನ ಹಿಡ್ದತ್ರ ಯಾನ್ ಇರೇಗೆ ಹೆಲ್ಪ್ ಮಲ್ತೊಂದುಲ್ಲ ಮಲ್ಪೊಡೆತ್ತ ಬಾರಿ ಎಡ್ಡ ಹೀರೋ ನಾಡ್ದೆ ಅಂದ ಭಯಂಕರ ಎಡ್ಡ ಹೀರೋ ಆ ಹೀರೋನ ಪರ್ಸನಾಲಿಟಿ ದಾದ ಡೈಲಾಗ್ ಡೆಲಿವರಿ ದಾದ ಪಾಪ್ತಿನ ಪಿಕ್ಚರ್ ದಾದ ಪಾಪ್ತಿನ ಫೇಮಸ್ ದಾದ ಭಯಂಕರ ಎಡ್ಡ ಹೀರೋ ಖಾಲಿ ಇರೇಗೋಸ್ಕರ ಗತನ ಗತನ ಹಿಂಗ ಅಂದ ಸುದೀಪು ಸುದೀಪು ಆನ ಮಿಕ್ಕಿನೇ ದರ್ಶನೆ ಚಕ್ಕಿ ಆನ ಮಿಕ್ಕಿನ ನಮ್ಮ ಯಶ್ ದಾದೆ ಅಪಗಂಡ ಕನ್ನಡದಾಗಲೇ ಇರ್ಲತ್ತಿ ಭಯಂಕರ ಟಾಪ್ ಅಲ್ಲಿ ಹಾಲಿವುಡ್ ದಕ್ಕಲ್ಲ ಭಯಂಕರ ಟಾಪ್ ಅಲ್ಲಿ ಏರ್ ಏರಿಯಾ ಆರ್ ಮೂಲೆಯಲ್ಲಿ ಮೂಲೆ ಮೂಲೆಲ್ಲ ಬೈದೇರಿ ಮೂಲೆಯಲ್ಲಿ ಮೂಲೆ ಬೈದೇರಿ ಏರ್ ಮಾರ ಅಷ್ಟೇ ಪನ್ನಗೆ ಈಗ ಕ್ಯೂರಿಯಾಸಿಟಿ ತಡೆಯರತಿ ಇರೊಂದಿಜ್ಜಿ ಏರಿ ಏರಿ ಯಾನೆತ್ತ ಇತ್ತೆ ಒಂದು ಈ ಹೀರೋನ ಓ ಮಾರಯ್ಯ ಸಮಗಟ್ಟ ಪಾಡ್ರೆ ಪ್ಯಾಂಟ್ ಇಚ್ಚಿ ಚಡ್ಡಿಡಿಲ್ಲ ಮಂಗನ್ನ ಈ ಹೀರೋನ ಏನ್ ಒಂದು ಆಪುಜಿನಾರ್ನ ಊರ ಪೊರ್ಲು ಪೊಲಿಕೆ ತುಳುನಾಡ ಸಂಸ್ಕೃತದ ಒಂದು ಭಾಗವಾಯಿನ ಬಂದ್ಪೆ ನಾವು ಚಡ್ಡಿಡೆ ಚಡ್ಡಿಡಿ ಇರಗೆ ಚಡ್ಡಿದ ವಿಷಯ ಗೊತ್ತುಂಡ ನಮ್ಮ ತುಳುನಾಡ ಕುಸಲ್ ತರಸ ನವೀನ್ ಡಿ ಪಾಟೀಲ್ ಚಡ್ಡಿಡೆ ಪಂತನೆ ಕೊಂಚ ಬಾರಿ ಕೊರಲದ ವಾಕ್ಯನ ಕೊಟ್ಟು ಚಡ್ಡಿಡೆ ಡೇ ಎವ್ರಿ ಡಾಗ್ ಹ್ಯಾಸ್ ಒನ್ ಡೇ ಡೇ ವರ್ಮ ತಿಂಗೊಂಡಪ್ಪೆ ಪೆದ್ದೋಡೆ ಮರಟಾಪುನು ಅಂಬಡೆ ಬೂರುಡಾಪುನು ಕೆಂಬುಡೆ ನೀರುಡುಪ್ಪುನು ಬಂಗುಡೆ ಅಂಚಿನ ಮಾತ್ರ ಡೇ ಆಯ ಶನಿವಾರದಲ್ಲಿ ಬೇಗ ಅಂಗಡಿದ ಶಟರ್ ಮುಚ್ಚು ರೌದಾಗಿ ಶಟರ್ ಡೇ ಆತೇನ ಅಮ್ಮೆಡೆ ಅಪ್ಪೆಡೆ ಔಡೆ ಉಂದುದೆ ಫಾದರ್ಸ್ ಡೇ ಟೀಚರ್ ಡೇ ಪೂರ ಡೇ ಕಡೆಕ್ ಬರ್ಪುನು ವ್ಯಾಲೆಂಟೈನ್ಸ್ ಡೇ ಅಣ್ಣ ಅಣ್ಣ ಒಲ ತೆಗೆದು ಬರಿ ಅಂಡ ಈ ಚಡ್ಡಿಡೆ ಅವೇ ಯಾರು ಬಂತಿ ನಾವು ಎನ್ನತ್ತವು ಚಡ್ಡಿಗೆ ಆತ ಮಹತ್ವ ಸಮ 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 ಇದೆ ಇದೆ ಹೀರೋಯಿ ಓಕೆ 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 ಒಂದು ಹೀರೋಯಿನ್ ಯಾರು ತುಲೆ ಯಾನ ಎಕ್ಕಡದಲ್ಲ ಕತ್ತು ಯಾನ್ ಪಂಡಿರೆ ಕೊಂಚ ಹೆಲ್ಪ್ ಮಲ್ಪೋಡು ಬೋರ್ಡ್ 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 ಅಂಚಿನ ಹೀರೋಯಿನ್ ಯಾನ್ ಪಂಡಂಡ ಯಾವಂದೆ ಅಂಚಿನ ಹೀರ್ ಪಂಡ ನಂಬೇರು ಆಲೆ ನಡತೊಂದು ಬನ್ನಗ ಪಿರೌಡು ಸಾರ ಜನ ಪೊನ್ನಗ ಕಾರ್ಬೇನೆ ನಂದು ಕಾರ್ಬೇನತ್ತಿ ಅಲ್ಲ ನವಿಲಿದ್ದ ನಲಿಕೆನ ತೂವರೆ ನಡಕೆನ ತೂವರೆ ಜನಕ್ಕೂ ಸಮ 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 ಹೀರ್ ದಾದ ಪನ್ಪರಿ ಆಲೆ ಮೀನು ಉಂತೋದು ನೆಡೆ ಭಾಷಣ ಮಲ್ಪರಿ ಉಂತೆನ ನಡ ಜನಕ್ಕೂ ಅವು ದೂರ ಉಂಟು ಹೆಚ್ಚಿನ ಸಾವಲ ಉಬ್ಬಿರಟ್ಟು ನೋಡ ಅಂಚತ್ತಿ ಅಲ್ಲ ಆತ ಪೊರ್ಲು ಕೈ ತಳ್ಳುಂಟು ತೂವರೆ ಆಪುಜಿನ ದೂರಗುಳ್ದುಂಟು ಅಂಚ ದಾದ ಪನ್ಪರ್ದ ಇದೆ ಇದೆ ಪೊಣ್ಣು ಪೊಣ್ಣು ಹೀರೋಯಿನಿ ಬೈದಲಿ ಹೊಡಿಂಡು ಲೆಪ್ಪಲೆ ಲೆಪ್ಪಡೆ ಅಂಚಲೆ ಲೆಪ್ಪ ಲಿಪ್ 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 ಬಾರಿ ಪೊರ್ಲು ಟಿಗಲ నుంచూರು ಕಂಟ್ರೋಲ್ ಆನನ್ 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 ಕೋಮಲ ಒಂದು ನಿಮಿಷ ಈ ಎಕಡೆ ಪಂಡ ಚಡ್ಡಿಡೆ ಅಂದಿ ಪೊಣ್ಣು ಅಂಚತ್ತಿ ಈರ್ನ ಇದು ಕೋಮಲ ಕೋಮಲ ಲಾ ಯಾನ ಬೇತೇನೆ ನಿನ್ನ ಬೇತದಾಲ ಪೊಣ್ಣು ಬರಡಿ ಕೋಮಲ ಕೋಮಲ ಬರ ಉಲೈ ಫಾರ್ಬಲ You wanna say it, believe it, 'cause all people say it the right way. Haji. I wanna tell you the way you should say it, and that is the right way. Haji. You wanna say it, believe it, 'cause all people say it the right way. Haji. I wanna tell you the way you should say it, and that is the right way. Haji. You wanna say it, believe it, 'cause all people say it the right way. ಅಣ್ಣರೇ ಅಡ್ಡಬುರಿಯೇ ಅಣ್ಣರೇ ಮಂಡ ಸಮಾಧಾನಲೆ ಈದಲ ಮೂಲು ದುಂಬುದ ಬೇಲದ ಲೆಕ್ಕನೆ ತೋಟೋಡು ಬಜ್ಜೆ ಮಾಡಪೇರ ಬೈದಿನ ಅವು ತತ್ತಿನಿ ತತ್ತಿನ ಈ ದುಂಬು ಬೇಲ ಉಪುರ ಇತ್ತ ಮೂಲು ಹೀರೋಯಿನ್ ಮೇಂಟೈನ್ ಸಸ್ಪೆನ್ಸ್ ಲೀಕ್ ಹಾಕೊಂಡು ಒಂದು ಅಣ್ಣರೇ ಅವ
ಇರೆಗೆ ಡೌಟ್ ಡೌಟ್ ಇರೆಗೆ ಮೋಲ್ಡ ಡೌಟ್ ಡೌಟ್ ಅಂತ ಕಾಸು ಮಾಡಿ ಅಂತ ತೋಟೋಟದಲ್ಲಿ ಎತ್ತೊಂದು ಬೈದಿನ ಡೌಟ್ ಅದತ್ತೆ ಅತ್ತಣ್ಣ ಒಂದು ವಿಷಯನ ಹೆಂಗಿನಮ್ಮ ಆತು ಮಲ್ಲ ಹೀರೋಯಿನ್ ಆಂಡಲ ಬೊಂಬೈಡ್ ಹೋದು ನಾಲೋರ್ಮೆ ತಿರುಗಿದು ಪುದರ್ ಕಂತಂದ ಅಂಡಲ ನಮ್ಮ ಊರದ ಆಚಾರ ವಿಚಾರ ಒಯ್ಲ ಮದ ಪಂದೆ ಕೊರ್ಲು ಕೊಲಿಗಿನ ಅರ್ತಿ ಬೀರ್ತಿ ನಿಮ್ಮ ಮೋಕಿ ಎತ್ಕೊಂಡು ನೈನ ನಲಕನೆ ತುಳುನು ಪಸರಿಸ ಅಂತಿನ ಓಡು ಖುಷಿಯಾನ್ ಅಂಚೆ ವಿಷಯ ఒక ಆಕ್ಟಿಂಗ್ ಪೂರ ಬಾರಿ ಶೋ ಯಾಕೆ ಮಾಡ್ರ ಅತ್ತೆ ಮೊದಲು ಆಕ್ಟಿಂಗ್ ಮಲ್ಪೋಲ దాదా పండారు యాక్టింగ్ గిరించి బలే ಯಾ ಪಾತೆರು ఈ తెంక డైల గిరించి బలే దాదే యాందాల తోటోడు బజ్జే పెట్టునాల అత్త మడల్ పడుపునారే అంటార దే యాందాల కండోడు వేలు మల్పులక తోచే నీరుగు ಯಾಂದಾಲಂಚ ಬಂತು చేతప్ప పన్నేరల బల్లి అపుర దుంబి ಎಂಚಿನಗೆ ಅಲ್ಲ ಇರೆ ಡೌಟ್ ಕೂಡ ಇರೆ ಕೂಡ ಡೌಟ್ ಡೌಟ್ ಅಂದ ಕಾಸು ಮಾಡಿ ಅನ್ನತ್ತನ್ನ ತೋಟದಂದು ಬಕ ಅಂಚತ್ತು ಪಂಡ ನಮ್ಮ ತುಳುತ ನಾಡದ ಆಚಾರ ವಿಚಾರ ಪೊರ್ಲು ಪೋಲಿಕೆ ದಾರ್ಥ ಪೀತಡಿ ಎತ್ಕೊಂಡು ನಂಚಿನ ತುಳುನಾಡದ ಆಚಾರ ಅದು ಪನ್ಯಾಲು ದುಮ್ಮುದ ಪುರ ನಮ್ಮ ಊರ್ದ ಉಂಡೆ ಅದೇ ಅಂಚವು ಅಲ್ಲಿ ಪ್ಯೂರ್ ಬೊಂಬೈ ಮುಂಬೈ ತೋಟದತ್ತು ಅತ್ತೆ ಆಂಡಲ ಆಕ್ಟಿಂಗ್ ಬರುವ దాదే యాక్టింగ్ యాక్టింగ్ అంటే బెడ్డే ఉండో ಬೆಟ್ಟಿಡ ಸಮಕೇನ್ಗೆ ದಾದದೆ ಬೆಡ್ అవి నమ్మ జీవితంలో పరపుండు ಏನ ತಪುರ అవు అత్తి ಕೆಂಪುದ ಮಾರೈತೆ ಅವ್ ಬ್ಲಡ್ ಬ್ಲಡ್ ఉండు ಬ್ಲಡ್ ರೀ ಅಭಿನಯ ಪನ್ಪುನ ನೆತ್ತೆರಡು ಉಂಡು ಸಮ ಈರೆ ದಾದ ಪನ್ಪರ ಯಾನಿದ ಪಂಡ ನಂಬರಜ್ಜ ಗೊತ್ತುಂಜ ಸತ್ಯ ಅನ್ಪುನ್ಯಾನ ಮೋಲ್ನ ಕುಟುಂಬದ ಉಲ್ಲೇರ ಮಲಮಲ್ಲ ಆಕ್ಟರ್ ನಕು ಪಂಡ ನಂಬರ್ ಅಂದ ಏರ್ ಮಾರೆ ಮೊಲ್ಲ ಕುಟುಂಬ ಆತ್ಮಲ್ಲ ಆಕ್ಟರ್ ನಗಲಿ ಆತ್ಮಲ್ಲ ಆಕ್ಟರ್ ನಗಲಿ ರೀ ರಜನಿಕಾಂತ್ ಪಡೆಯಪ್ಪ ನಮ್ಮ ತಲೆಯವ ನಾ ಒರದೊಡನೆ ಸೊನ್ನೆ ಅದು 10 ದೊಡನೆ ಸೊನ್ನೆ ಮಾದರಿ ముగ్గురు ఇంట్లో కుట్టుమాడు ఉల్లేరే ಇದೆ ಆತಮಲ್ಲ ಹೀರೋ ಮೊಲ್ಲ ಕುಟುಂಬದ ಅತ್ತ ಆತಮಲ್ಲ ಹೀರೋ ಆರ್ಮೆ ಮೊಲ್ಲ ಕುಟುಂಬದ ಇದ್ದಪ್ಪ ಬಗೆರ್ರಿ ಅಕ್ಷಯ್ ಕುಮಾರ್ ನಮ್ಮ ಕಿಲಾಡಿ ಕಿಲಾಡಿ ಎಂಚಿನ ಪೆಟ್ಟಿ ಎಂಚಿನ ಡ್ಯಾನ್ಸ್ ಎಂಚಿನ ಸ್ಟೋರಿ ಆಕ್ಚುಲಿ ಯಾರ ಮಾರಿ ಮಲ್ಲ ಯಾನ ಎಂಚಿನ ಅಭಿಮಾನ್ಯ ಇದು ಒಂದಿದೆ ಅಕ್ಷಯ್ ಕುಮಾರ್ ಮುಲ್ಲ ಫ್ಯಾಮಿಲಿ ಅಕ್ಷಯ್ ಕುಮಾರ್ ಮೊಲ್ಲ ಫ್ಯಾಮಿಲಿ ಅಪ್ಪ ಸುಂಬೆ ಯಾಕಂದ್ರೆ ಗೊತ್ತಾಂದದಲ್ಲ ಪಾತೆರಿಪ್ಪು ఆయన మనసు జీవరవల్లి ఈ ఆత్మల యాక్టర్ನ ಕುಟುಂಬದಲ್ಲಿ ಬಂದಾಗ ಈಗ ಬಾರಿ ಖುಷಿ ಆಗುದು ನಿನ್ನ ಬಗ್ಗೆ ಒಂಜಿ ಬಾರಿ ಅಭಿಮಾನ ಬರೋದು ಇತ್ತೆ ಅಕ್ಷಯ್ ಕುಮಾರ್ ಮೊಲ್ಲ ಕುಟುಂಬದ ಅತ್ತಿ ಹೊರ ಬಣ್ಣದ ನತ್ತಂದು ಗಡಿ ಬನ್ನಡ ಆನನ ಎಂಜಿನಿ ಆರ ಅಕುಲ್ಪುರ ಅತ್ತಿ ಮೊಲ್ಲ ಕುಟುಂಬದ ಮಲಮಲ್ಲ ಆಕ್ಟರ್ ನಗಲುಲ್ಲೇರು ಅವೇ ಬಂಡತ್ತ ಮಾರ ಮೊಲ್ಲ ಕುಟುಂಬದ ಮಲಮಲ್ಲ ಆಕ್ಟರ್ ನಗಲಿ ಏರು ಮಾರಯ್ಯ ಮಲಮಲ್ಲ ಆಕ್ಟರ್ ನಗಲಿ ಗೊತ್ತಾಯ್ತಾ ಇತ್ತಿ ಮೋಲೆ ఒకళ్ళు ఎంచిన మారే తుమ్మే బాచారందే రాంది ఇక్కడ ఆయ ఉంజాతి బిల్డప్ పుడి ఒకతో నాకు ఆయన యాక్టర్ ఉంది ఇత మోల్ ఉంజాతి బిల్డప్ కూడా ఉంది ఇత నాకు మోల్ యాక్టర్ అన్న ఇత ఆలు నిగంటే యాక్టర్ ನಿಗಂಟೆ ಇದಕ್ಕಿದ್ದ ಡೌಟಾ ಡೌಟ್ ಆಕ್ಟಿಂಗ್ ಮಲ್ಪೋಡ ಆಕ್ಟಿಂಗ್ ಮಲ್ಪೋಡತ್ತ ಅದೇ ಮರ್ಯಾದೆ ಪುನಲೆ ಒಂದು ತೋಟದಲ್ಲಿ ಮೂಲಕ ಹೀರೋಯಿನ್ ಮಲ್ಪ ಕಾಸ್ ಮಲ್ಪ ಅಂತ ಬೈದಿನೇ ನೀಕೆ ಕಡೆ ಬರ್ತೀನಿ ಅನ್ಕೊಂಡ ನೆನ್ಪು ಎಂಜಿನ ಮತ್ತೆ ಆಕ್ಟಿಂಗ್ ಮಲ್ಪೋಡ್ ಪಂತೆತ ಗೊತ್ತಾಂಡು ಇತ ಮಲ್ಪೋಡ ಐನೆ ರೆಡಿಯಾ ರೆಡಿ 1 2 3 ಉಂತಲೆ ತೂಲೆ ಒಕ್ಕ ಬನ್ಲಿ ಒಕ್ಕ ಬನ್ನು ಎಂಚಿನ ಆಕ್ಟಿಂಗ್ ದೇ ಬರಿಕ್ ಬಲೆ ನೇಜ್ ಅನ್ಪಣತೆ ಅಪ್ಪಪ್ಪಪ್ಪ ನೇಜ್ ಅಂತ ಸಾಕು ಇರಾದು ಪೋಂಡು ಒಂದು ಅಪ್ಪ ಎಕ್ಸ್ಕ್ಯೂಸ್ ಮೀ ಅಪ್ಪ ನಾವು ಕಿದೆ ತಲ್ಪ ಬಿರಾಡು ಚಾಲ ಇಡೆ ಪುಂಡಿಲು ಉಂಡಮ್ಮ ಓ ತಿಂಡಿ ಬಾಲಮ್ಮ ಓಡೆ ಚಾಪರ್ರೆ ಓಡೆ ಚಾಪರ್ರೆ ಇದಲ್ಲ ಖಂಡದ ಬೇಲೆ ಬೈದಿನದೆ ಅಂದದೆ ಅವ ಅಭ್ಯಾಸ ಆದು ಪೋತುಂಡಿ ಅಭ್ಯಾಸದೆ ಮೂಲನಕ ಮುಕ್ಕಲ್ ದಾಂತಿಲಕ ಮಲ್ಪೋನ ಹೀರೋಯಿನಿ ವಿಷಯದ ದಾದ ವಿಷಯ ಈ ಕಂಡುಡು ನೇಜಿಂಚೆ ನಡ್ಪುನಿಂದ ಅಲ್ಲಿ ತುಳುನಾಡದ ಸಂಸ್ಕೃತಿ ನೀರಿನ ತೋಜಪಾಯಿನಿ ಇರುತ್ತೆ ದಾದಿ ಕ್ಯಾಮರಾಮನ್ ತಗೊಳ್ಳಿ ರೆಡಿ ಇಲ್ಲ ಪಿಕ್ಚರ್ ಶೂಟಿಂಗ್ ನನ್ನ ಪುರ್ತಕಲೆ ಜಾಸ್ತಿ ಅಣ್ಣ అయితే కాసు పాడని అని కథలే అని కాసు పాడని అని కథ అన్న అయితే ಒಂಜಿ ಎಲ್ಲಿ ಕಥೆ ವಿಷಯ అయితే ಒಂಜಿ ಖಂಡನೆ ಬಿಡದಿ ಇಪ್ಪೇರು ನಿಖಿಲ್ ಈ ಖಂಡನೆ ಆಲು ಬಿಡದಿ ಈ ಖಂಡನೆ ಆಲು ಬಿಡಿ ಅಣ್ಣ ಅಣ್ಣ ಪಿಕ್ಚರ್ ಮುಗಿನ ಓ ಸುರುವೆ ಮಾಲ್ದಿಕ್ಕಿ ಮಾರಯ್ಯ ಪಿಕ್ಚರ್ ಇಮ್ಯಾಜಿನೇಷನ್ ಮಲ್ತೊಂದು ಒಂದು ಎಂಜನ ಉಲ್ಪುಣ ಸೀನ್
ಒಂದು ಸೆಂಟಿಮೆಂಟ್ ಪಿಕ್ಚರ್ ಬೊಡೆದಿ ಕಣ್ಣನೆ ಬುಡ್ದು ಬುಡದಿ ಖಂಡ ನೀನು ಬಾರಿ ಪ್ರೀತಿ ಮಲ್ತೊಂದು ಪೋಲು ಹಾಲು ಬಿಡುದು ಬೋಪು ಎಂಕುಲು ಆಕ್ಚುಲಿ ಏನೇ ಗೊತ್ತುಂಟು ಇಲ್ಲಾಡ ಕುಲೊಂದು ಇಡೀ ದಿನ ಬುಲ್ಪುನಿ ಎಂಕ್ಲೆಗ್ ಮಲ್ಲ ವಿಷಯನೇ ಅಂದ ಇಡೀ ದಿನ ಬುಲಿ ಅಣ್ಣ ರೆಡಿಯಾ ರೆಡಿ ಜನ ಹೀರೋ ರೆಡಿ ಹೀರೋಯಿನ್ ರೆಡಿ ರೋಲ್ ಕ್ಯಾಮರಾ ಆಕ್ಷನ್ ದಾದತಿ ಎಂಕಿರು ಪೋರ್ಚಾವೆ ಕೋಮಲ ದಾದ ಪಾತಿರ್ನುಲ್ಲದೆ ಯಾನಿಕ್ ಬರ್ಚ ನಾನು ಏರ್ನೊಟ್ಟಿಗೆ ಹೋಪದೆ ದಾದ ಮಲ್ಪುವ ಎಂಕಿರು ಪೋರ್ಚಾವೆ ಎಂಕ ನವೀನ್ ಶೇಟ್ ಆವೆ ಓ ಪಡ್ಕಂಡ ಅಲ್ಪಲ ಬತ್ತ ತೆಕ್ಕಡ್ತಿಗೆ ಪಾತ್ರ ಅಂತಾರೆ ಈರಿ ಇಂಚ ಮಲ್ಪರ ನೀ ಆನಂದಿಸುತ್ತಿ ಚೆನ್ನ ಪಡದಿನಿ ಅದೇ ಈ ಇಂಚ ಮಲ್ಪೊಂದು ತುಂಬೆ ಗೊತ್ತಿದ್ದನ್ನ ಸತ್ಯ ಬಂತೀರಾ ಅಂತಲ್ಲ ತುಂಬೆ ಗೊತ್ತಿದ್ದನ್ನ ಏನು ಮೊಬೈಲ್ ಇತ್ತನ ತುಂಬದ 4 ನಂಬರ್ ಪೂರ ಡಿಲೀಟ್ ಮಲ್ಪಡ್ದ ಅದೇ ನಿಕ್ಕೆ ಯಾರು ಬರ್ಚಾತ ಏನನ್ನು ಬಿಡ್ದು ಪೋಚಿ ಸೂಪರ್ ಮಾರ್ಲಾಕ್ ಶೋಕನ್ ಏರ್ ಬೇತಲ್ಲ ಬಂದೇರ ಅಣ್ಣ ಯಾನು ಬುಲ್ಪು ನಾನು ಬಂದೀನಿ ಇಡೀ ದಿನ ಬುಲ್ಪರ ಬಂತಾನ ಆಯ್ತು ಒಂದು ಪೂರ ಶ್ರುತಿ ನೈಟ್ ಪಿಕ್ಚರ್ ಪೂರ ಬತ್ತ ಬೋದಾತ್ರ ಎಸ್ ನಾರಾಯಣ ಪೂರ ಮಲ್ತಾದ್ರು ಅಣ್ಣ ಇತ್ತೆ ತೆಲಿಕೆ ಇತ್ತೆ ಓಲ್ತನಲ್ಲಿ ತೆಲಿಕೆ ನವರಸ ನಾಯಕ ತೆಲಿಕೆ ಬೋಡು ಆಗಲೇ ಬತ್ತಿನ ಆಡಿಯನ್ಸ್ ಬತ್ತಿನ ಆಗಲೇ ತೂದು ತೇಲ್ತಿದ್ದು ಬಂಜವೇನ ಆಡಾಗ್ಲಿ ಆಗಲೇ ಬಂಜಾರ್ ಕಲಬುರು ಎಂಗ್ಲು ಹಿಡಿದಿನ ಇಲ್ಲ ತಿಳಿ ಕಡೆ ಬಂದ ಹಿಡಿದಿನ ಬುಲ್ಪುಣಿ ಅಂತ ಅವು ಸೋಮಾರ ಒಂದಂಗರೆ ಎಂಚಲ ಆಡು ಸೋಕಾಡು ಒಂದು ರೆಡಿಯಾ ಹೀರೋಯಿನ್ ರೆಡಿ ಫುಲ್ ಹೀರೋ ರೆಡಿ ರೋಲ್ ಕ್ಯಾಮರಾ ಆಕ್ಷನ್ ದಾದದೆ ಎಂಕಿರು ಪೋರ್ಚಾವೆ ಎಂಕಿರು ಪೋರ್ಚಿ ಯಾನು ಬರ್ಚಿ ನಡಿಯಲ್ಬಿಟ್ಟು ಹೋಗ್ಬೈ ಎಂಕ ನವೀನ್ ಶೇಟ್ ಆವಿ ಅದೇ ನನ್ನ ಎನ್ನ ಪೊಡೆದಿನಿ ಅದು ಮರ ಇದೆ ಯಾವನ್ ಬಿಡು ಅದು ಮರ ನಿನ್ನ ಈತ ಪ್ರೀತಿ ಮಲ್ತಂದು ಯಾರು ಬಿಡ್ದು ಹೋಗ್ಬನಿ ಯಾನಿನ ಬಿಡು ಪೋಪೆ ಹೋಗ್ಬನಿ ಯಾ ಪೋಪೆ ಪೋಯ್ ಯಾ ಪೋಪೆ ಸೂಪರ್ ಇತ್ತ ಲಾಯ್ಕ್ ಅಣ್ಣ ಎಂಜಿನ ಅತ್ತು ಅವ್ ನಿನ್ನ ಬಿಡದಿ ಅತ್ತ ಹಾಲು ಬಿಡದಿ ಬಿಡ್ದು ಹೋಗಿ ಬಂದಲ್ಲ ಒಂದು ಹೇಳ್ತಂದಲ್ಲ ಐಟು ವಿಷಯ ಉಂಡು ಏನ ಯಾನ್ ತೆಲ್ಪೇರ ವಿಷಯ ಉಂಡು ಏನನ್ನ ಏನ ನಿರಕ ರೆಡ್ ಉಂಡು వచ్చిన సొమ్మికి నెరగరెడ్డెత్తున అలగొత్తుచ్చా అంది అన్న బొడ్చి తెలుపునల బొడ్చి బుల్పున బొడ్చి ట్రాజడీ బోర్డు గర్వ బోర్డు ఇతే ఎన్న పిక్చర్ గర్వ బోర్డు అబ్బా పిక్చర్ ಕೂಲ್ ಅಣ್ಣ ಇದು ಗೊತ್ತಾನದ ಗರ್ವ ಬೋರ್ಡು ಸತ್ಯಾನ್ ಬೈ ಯಾನ್ ಸತ್ಯಾನ್ ಬೈ ಎಂಕು ಒರಿಯಾಡ ಆಯ್ಜಿ ಪಂಡಾಂಡ ಪಿತ್ತಮಿನಿ ನೆತ್ತಿಗೆ ಏರ್ ಮಂಡಾಂಡ ಎನ್ನ ಎದುರು ಏರು ನುಂದುತ್ತಲ್ಲ ಮಾಡ್ರೆ ಪಿಕ್ಚರ್ ಕೂಲ್ ಪಿಕ್ಚರ್ ರೆಡಿಯಾ ಎಸ್ ರಶ್ ಹೀರೋ ರೆಡಿ ರೋಲ್ ಕ್ಯಾಮರಾ ಆಕ್ಷನ್ ಎಂಕಿರು ಪೋರ್ಚಾವೆ ದಾದ ಬನ್ನಿ ಎಂಕಿರು ಪೋರ್ಚಿ ಬಂದು ದಾದ ಬನ್ನಿ ಎಂಕಿರು ಪೋರ್ಚಿ ಬಂದು ದಾದ ಬಂದಿದೆ ಎಂಕಿರು ಪೋರ್ಚಿ ಗೊತ್ತದ ಎಂಕಿರು ಪೋರ್ಚಿ ಅವണ്ടി ಏರ್ನೊಟ್ಟಿಗೆ ಪೋಪ ಯಾ ನವೀನ್ ಶೇಟ್ ನೋಡಿಗೆ ಪಾಪ ಯಾವ್ದು ನವೀನ್ ಶೆಟ್ರೆ ಇದೆ ಎಟ್ಟೆಟ್ಟು ಪಾತ್ರತೆಯನ್ನು ಬಡಿದಿನಿ ಅತ್ತ ಏನನ್ನು ಬಿಡ್ತು ಪೋಪತೆ ಏನನ್ನು ಬಿಡ್ತು ಪೋಪತ ಎಂಕಿರು ಪೋರ್ಚಿ ಮಾಡ ಪೋರ್ಚಿ ಪೋಪತ ಯಾ ಪೋಪೆನೆ ಫೋನ್ ನಿನ್ನ ಬೇ ಸೆನ್ಸರ್ ಕಟ್ ಮಾಡ್ಬೇರಿ ಅಂಚತ್ತಿ ಫೋನ ಬ್ಯಾಗ್ ಬತ್ತನ್ ಬೋಬನಿ ಬಾರಿ ಶೋಕ ಸತ್ಯ ಲೈಕ್ ಬಾರ್ ಲೈಕ್ ಸೂಪರ್ ಪಿಕ್ಚರ್ ಬಾರ್ ಲೈಕ್ ಪಿಕ್ಚರ್ ಅಂಡಿ ಪಿಕ್ಚರ್ ಡೇ ಕಾಮಿಡಿ ಇತ್ತನ ಸೆಂಟಿಮೆಂಟ್ ಇತ್ತನ ಗರ್ವ ಇತ್ತನ ನನ್ನ ದಾದ ಬೋರ್ಡ್ ಫೈಟ್ ಡ್ಯಾನ್ಸ್ ಮಾತಾ ಪೂರ ಎಡಿಟಿಂಗ್ ಮಲ್ಪೇರು ಪಿಕ್ಚರ್ ಬಂಡಿ ಇತ್ತೆ ಬಾರಿ ಶೋಕ ಅಂಡಿ ಕಾಸು ಕೊರಕ ಮಾರಾಯ ಒಂದು ತೋಟ ತೆಕ್ಕೊಂಡು ಟಿಕ್ಕಿನ ರೇಟೆ ಪಕ್ಕ ಕೊರು ಅಣ್ಣ ಹೊಸ ನೋಟಪ್ಪ ಬರ್ಪೊಡ್ಚಿ ಬಾರಿ ಶೋಕ ಸತ್ಯ ಅನ್ಬದೇನಿ ಇದಂಟ ಸತ್ಯ ಅನ್ಬುಣ ಈರ್ನ ಒಂದು ಪಿಕ್ಚರ್ ಉಂಡತೆ ಈರ್ನ ಒಂದು ಪಿಕ್ಚರ್ 100 ದಿನ ಗ್ಯಾರಂಟಿ ಬಲಿಪುಂಡು ಈರ್ನ ಒಂದು ಪಿಕ್ಚರ್ 100 ದಿನ ಗ್ಯಾರಂಟಿ ಬಲಿಪುಂಡು 100 ದಿನ ಗ್ಯಾರಂಟಿ ಬಲಿಪುಂಡು
ಬೆಪ್ಪು ಒಂಜಿ ವೇಳೆ ಬಲ್ತಿಜಿಂಡ ಎಂಚ ಒಂಜಿ ವೇಳೆ ಪಿಕ್ಚರ್ ಬಲ್ತಿಜಿಂಡ ಈರ್ ಬಲ್ಪಿ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ವಿಶ್ವ ಬೊಕ್ಕಕೂಟದ ಕಲ್ಲ ಕುಸಲ್ದ ಈ ಯಜ್ಞ ನಿಕಲೆ ಖುಷಿಗಳನ್ನು ನಡಸುರುಟು ನಿಕಲ ತಾಟಿದು ಸರ್ ಮೂಡಾಡ್ ಬಂದ್ರೆ ತೀರ್ಪುಕೆಯನ್ನು ಚಿತ್ರಣ ಪೊರ್ತು ತೀರ್ಪುಕೆನ್ನು ದುಂಬಂಜಿ ಪುದರ್ ಬರಲಿ ಪೊಲಪು ಶಿಲ್ಪ ಬೆಂಜನ್ ಪದ ಶಿಲ್ಪ ವಿಶ್ವನಾಥ್ ಶೆಟ್ಟಿ ತೋಡರ್, ವಿಶ್ವನಾಥ್ ತೋಡಾರ್, ವಿಘ್ನೇಶ್ ಮಾರೂರು, ವಿಘ್ನೇಶ್ ಮಾರೋರು ಸುರುಟು ವಿಜಯ ನಡೆದು ಸುರುಮಲ್ ತಂದಲ್ಲೇ ಇರ್ನ ಲಾಸ್ಟ್ ಟೀಮ್ ಯಾನ ನವೀನೆಲ್ಲ ಇರ್ನ ಪರ್ಫಾರ್ಮೆನ್ಸ್ ಉನ್ನಗ ಇತ್ತ ಟೀಮ್ ಸೆಲೆಕ್ಟ್ ಅಂದ್ ಇದನ್ನ ದುಮ್ಮೆ ನಮ್ಮ ಕ್ರಾಸ್ ಮಂತ್ ಮೇರ್ನ ಪರ್ಫಾರ್ಮೆನ್ಸ್ ಲಾಸ್ಟ್ ಟೈಮ್ ಆತ ಇದ್ದತಿದ್ವಿ ಆಕೆ ಇದು ಪರ್ಫಾರ್ಮ್ ಅಂತ ಮಾತ್ರ ಅವು ತಪ್ಪಣ್ಣ ಈ ಸರ್ತಿದ ಪರ್ಫಾರ್ಮೆನ್ಸ್ ಸೂಪರ್ ಪರ್ಫಾರ್ಮೆನ್ಸ್ ಭಾರಿ ಖುಷಿ ಅಂడి ಟಾಪ್ ಕ್ಲಾಸ್ ಪರ್ಫಾರ್ಮೆನ್ಸ್ ಹೆಂಗೆ ಮಸ್ತ್ ಇದೆ. ಐ ಆಮ್ ರಿಯಲಿ ಅಪ್ರಿಷಿಯೇಟಿಂಗ್. ಐ ಥಿಂಕ್ ದ ಕಾನ್ಸೆಪ್ಟ್ ವಾಸ್ ಗುಡ್, ಆ್ಯಕ್ಟಿಂಗ್ ವಾಸ್ ಗುಡ್, ಪಂಚಸ್ ವಾಸ್ ಗುಡ್, ಡೈಲಾಗ್ ಡೆಲಿವರಿ ವಾಸ್ ಗುಡ್. ಒಂಚೂರ್ಲ ಮಿಸ್ಟೇಕ್ ಇತ್ತು ಹೆಂಗೆ ಭಾರಿ ಖುಷಿ ಅಂడి ಹೆಂಗೆ ಆ್ಯಂಡ್ ಮಿತ್ತು ವಿಶ್ವಾತ್ ಇನ್ನು ಆ್ಯಕ್ಟಿಂಗ್ಲ ಹೆಂಗೆ ಭಾರಿ ಖುಷಿ ಅಂడి ಹೆಂಗೆ ಇದಕ್ಕೆ ಗುಡ್ ಸಪೋರ್ಟ್ ಇವನ್ ಬೈ ಶಿಲ್ಪಾ ಆ್ಯಂಡ್ ವಿಘ್ನೇಶ್. ಗುಡ್ ಸಪೋರ್ಟ್ ತಿಕ್ಕೊಂಡು ಇಂಡಿಯಾ ಟೀಮಿಗೆ ಸೂಪರ್ ಪರ್ಫಾರ್ಮೆನ್ಸ್ ಮಾಡ್ತಾರೆ, ಮಸ್ತ್ ಖುಷಿ ಅಂడి ಆ್ಯಕ್ಚುಲಿ ಬಂದು ಇದನ್ನ ಮ್ಯೂಸಿಕ್ ತರಲಿಲ್ಲ ಅದನ್ನ ಲೆಪ್ಪಿ ಪುದರಿಂಚಿನ ರೋಷನ್ ರೋಷನ್ ಏನೋ ಫ್ರೆಂಡ್ ಉಲ್ಲ ಹೆಲ್ಪ್ ಮಾಡ್ಲೆ ಚಮ್ಮೊಂದು ಫ್ರೆಂಡ್ ಚಮ್ಮುಲ್ಲ ಲೆಪ್ಪಿ ಬೊಕ್ಕರ್ಲೆ ನವೀನ್ ಶೆಟ್ಟಿಲ್ ಎಂಕ ಕೆಲ ಅಪಾದನೆ ಬರ ಬಾಡ್ಯಾರ ಅಪಾದ ಎಡ್ಡೆ ವಿಷಯ ಬಂತಿದ್ದಾರೆ ಲಾಸ್ ಇಜ್ಜಿ ಲಾಸ್ ಜಂಕ ಬೊಕ್ಕ ಲಾಸ ಚಮ್ಮು ದಾದ ಹೆಲ್ಪ್ ಮಾಡ್ತಾರೆ ಇದು ದಾದ ಹೆಲ್ಪ್ ಮಾಡ್ತಾರೆ ಮಕ್ಳಿಗೆ ಎಂಗ್ಲೆ ಆಕ್ಟಿಂಗ್ ಅನ್ನ ನೀರು ಪ್ರತಿಯೊಂದು ಲೆವೆಲ್ ಕುಲ್ದು ಬೇಲೆ ಬಿಡ್ದು ಎಂಗ್ಲು ಹೊಡಿತದೆ ದಯಪಟ್ಟ ಮಸ್ತ್ ಪ್ರಾಬ್ಲಮ್ ಆದಿತ್ತು ಕೋಡೆ ರಾತ್ರಿ ಒಂಬರಕ್ಕೆ ಎಂಕ್ಲ 3 ಜನ ಆರ್ಟಿಸ್ಟ್ ಮಿಸ್ ಆಯ್ಯಾರು ಪರ್ಸನಲ್ ಪ್ರಾಬ್ಲಮ್ ಸೊ ಇಮಿಡಿಯೇಟ್ ಅನ್ ಫೋನ್ ಮಲ್ತೆ 3 ಜನ ಮಕ್ಕಳು ಬತ್ತೀರಿ ರಚನೆ ಬತ್ತೀರಿ ಬತ್ತದ ಬೊಕ್ಕ ಸ್ಕ್ರಿಪ್ಟ್ ರೆಡಿ ಫುಲ್ ಸ್ಕ್ರಿಪ್ಟ್ ಪೂರ ಚೇಂಜ್ ಆಗ್ತದೆ ಸರ್ ಯಾನು ಈತ್ ಹೀರೋನ್ ಬಾಯ್ಟ್ ಬಂದಿರ್ದೆ ಆತ್ ಬರ್ಪುನ ಚೂರ್ಲೆ ಎಂದಿತ್ತು ಸರ್ ಇಡೀ ರಾತ್ರಿ ಜಯಿಸಿ ಸರ್ ಇಡೀ ರಾತ್ರಿ ಜಯಿಸಿ ಫುಲ್ ಪ್ರಾಕ್ಟೀಸ್ ಮಾಡ್ತಂತದ್ದು. ಬಟ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್. ಐ ಲೈಕ್ ಯುವರ್ ಸ್ಟೈಲ್ ಆಫ್ ಡೈಲಾಗ್ ಡೆಲಿವರಿ ಇನ್ ಆ್ಯಕ್ಟಿಂಗ್ ಇನ್ನು ಪೂರ ಲೈಕ್ ಇತ್ತು ಇವನ್ ಸೂಪರ್ ಇಟ್ ವಾಸ್. ಐ ಥಿಂಕ್ ಇಟ್ ವಾಸ್ ಅ ಮೈಂಡ್ ಬ್ಲೋಯಿಂಗ್ ಪರ್ಫಾರ್ಮೆನ್ಸ್ ಆ್ಯಂಡ್ ಪಂಚಸ್ ಜೊತೆ ತೆಲ್ಕೆ ಆಯ್ತು ಕಾನ್ಫಿಡೆಂಟ್ ಮಲ್ದರ್ ಒಂಚೂರ್ಲ ಮಿಸ್ಟೇಕ್ ಇತ್ತು. ಐ ಥಿಂಕ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್. ಹ್ಯಾಟ್ಸ್ ಆಫ್ ಟು ಯುವರ್ ಟೀಮ್ ಆಲ್ಸೋ. ಇನ್ನು ಟೀಮ್ಲ ಬಾರಿ ಲೈಕ್ ಉಂಡು. ಐ ಥಿಂಕ್ ಶಿಲ್ಪಾ ಆಲ್ಸೋ ಆ್ಯಕ್ಟೆಡ್ ವೆರಿ ವೆಲ್ ಆ್ಯಂಡ್ ವಿಘ್ನೇಶ್ ಆಲ್ಸೋ ಆ್ಯಕ್ಟೆಡ್ ವೆರಿ ವೆಲ್. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ವೆರಿ ಮಚ್. ಸ್ವಲ್ಪ ಇತ್ತೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಒಂದೊಂದು ಸರ್ಪ್ರೈಸ್ ಅದು ಬರ್ತದೆ, ಸ್ಪೆಷಲಿ ದ ಪರ್ಫಾರ್ಮೆನ್ಸ್ ಪಾರ್ಟ್. ವಿಶ್ವ ಪರ್ಫಾರ್ಮೆನ್ಸ್ ವಾಸ್ ಟೂ ಗುಡ್. ಅವು ಇಡೀಟ್ ಅವು ಕ್ಯಾರಿ ಮಂತೀನಿ ವಿಶ್ವನ ಒಂಜಿ ಪರ್ಫಾರ್ಮೆನ್ಸ್. ಶಿಲ್ಪಾಸ್ ಪರ್ಫಾರ್ಮೆನ್ಸ್ ವಾಸ್ ಆಲ್ಸೋ ಗುಡ್, ಬಟ್ ನಡುಟು ವರ್ಡ್ಸ್ ಫಂಬಲ್ ಅವನಿತ್ತು ಇನ್ ದ ಬಿಗಿನಿಂಗ್. ಅವು ಮೇ ಬಿ ಇಟ್ ವಾಸ್ ಶಾರ್ಟ್ ಆಫ್ ಪ್ರಾಕ್ಟೀಸ್ ಆರ್ ಒಂಚೂರು ಜೋರ್ಲ ಪಾತ್ರ ಇತ್ತು. ವಾಯ್ಸ್ ವಾಸ್ ವೆರಿ ಲೌಡ್. and Vignesh was complimenting Vishwa very well. Total combination bari show kudupondu, and it was complemented well by the music also. It was a surprise package, and you are through to the finals. Thank you so much. ಆಕ್ಚುಲಿ ಇದು ಮೂಲಬತ್ತು ಕ್ರಾಸ್ ಮಾರ್ಕ್ ಮಾಡಿದೆ ದುಂಬೆ ಅತ್ತ ವಿಜಯ್ ಒಂದು ಯಾನಲ ಒಂದು ಎಲ್ಲಿಯ ಕಲಾವಿದ ಅನ್ಬಿನಿ ಕಲಾವಿದರಿಗೊಂದು ಏಪಲ ಆಪುಂಡು ಕೆಲವು ಸರ್ತಿ ದುಮ್ನಾನಿ ಅತಂದನೆ ಕೆಲವು ಗಂಟೆ ದುಂಬು ಕೈ ಕೊರ್ಪೇರು ಇಂಚ ಕೈ ಕೊರ್ನ ದಾದ ಮಲ್ಪೋಲಿ ಬಂದು ತೋಜಾದು ಕೊರಿಯರು ನಿಜವಾದ ಐಕ ಕೊಡಂಜಿ ದಾಟಿ ಬೋಡು. ವೆರಿ ಗುಡ್. ಇಂಚಿನ ಪಾಸಿಬಲ್ ಆಪುಂಡು ಬಂದು ಅವು ತೋಜಾದು ಕೊರಿಯರು. ವೆರಿ ಗುಡ್, ವೆರಿ ಗುಡ್. ಥ್ಯಾಂಕ್ ಯು. ಆಲ್ ದ ಬೆಸ್ಟ್. ವಿಜಯಣ್ಣ ಪಂಡಿಗೆ ಲೆಕ್ಕದೆ ನಿಕು ಲಾಸ್ಟ್ ಮಿನಿಟ್ ಪರ್ಫಾರ್ಮೆನ್ಸ್ ಮಲ್ತನಲ್ಲ ಭಾರಿ ಶೋಕ್ ಮಲ್ತಾರೆ ನಿಕು ನಮ್ಮ ಮುಗುಚಿನ ಕೋಆರ್ಡಿನೇಷನ್ ಪೂರ ಎಡ್ಡೆತ್ತನು ಭಾರಿ ಖುಷಿ ಅಂಡ್ ವಿಶ್ವಣ್ಣನ ಆ್ಯಕ್ಟಿಂಗ್ ಭಾರಿ ಖುಷಿ ಆ್ಯಂಡಿಂಗ್ ಭಾರಿ ಬಣ್ಣ ಭಾರಿ ಶೋಕ್. ಇಮಿಡಿಯೇಟ್ ಆನ್ ದ ಸ್ಪಾಟ್ ಇರು ಸೀರಿಯಸ್ಲ ಒಕ್ಕೊಂಜಿ ತೆಲಿಪುಣಲ ಐದು ಒಕ್ಕೊಂಜಿ ನೆತ್ತಲ ಟೈಪ್ ಭಾರಿ ಭಾರಿ ಶೋಕ್ ಆಂಡ್ ಬೊಕ್ಕ ಬೇರ್ನ ದಿನೇಶ್ ವೆರಿ ವೆಲ್ ಭಾರಿ ಶೋಕ್ ಆದ ನೀರ್ನಲ್ಲ. ಆಲ್ ದ ಬೆಸ್ಟ್ ಯು. ಶಿಲ್ಪನಲ್ಲ ಲ್ಯಾಕ್ ಆದ. ಆಲ್ ದ ಬೆಸ್ಟ್ ಯು. ಮಾತಾ ಕಲಾವಿದರಿಗೆಲ್ಲ ವಿಶೇಷವಾದ ಸೊಲ್ಮೇನು ಪನೊಂದು ಬಂದುಲೆ ನನ್ನ ಕೆಲವೇ ಗಂಟೆಡು ಪಂಡ ನನ್ನ ದುಂಬುದ ಸಂಚಿಡು ಅಕೇರಿದ ಸುತ್ತು ಪಂಡ ಫೈನಲ್ಸ್ ಶುರುವಾರಂಡು
ನೆಕ್ಕಲ ನಿಕಲಿನ ಮಾತೇರಿನ ಮೋಕೆಡ್ ಎದುಕೊನೊಂದು ತೀರ್ಪುಗಾರರಿಗೆ ಅಭಿನಮಲ್ತಿನ ಕಲಾವಿದರಿಗೆ ತೂಯಿನ ನಿಕಲೆಗೆ ಅಂಚನೆ ಇಡೀ ಪಿರೌಡ್ ಬೆಂತಿನ ಮಾತ ಬೆನ್ಪಾಟದ ನಮ್ಮ ಇಡೀ ಕೂಟದ ಕಲೆಗೆ ಒಂಜೆ ಪಾತೆರನ್ನು ಸೊಲ್ಮೆನ್ ಪನೊಂದು ಬಂದುಲ ಕುಡಲಾದ ಪೊರ್ಲು ಪೊರ್ಲು ದಗ್ಗೆಲ್ ಬರಂಡು ಕಾತೊಂದು ಪುಲೆ ನನ್ನ ದುಂಬುದ ಸಂಚಿರೆಡು ಮಾತೆರೆಗಳು ಸೊಲ್ಲು ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.